ಗೈಸ್ ఉన్నది నితోలే ఉన్నది ನಾವು ಚಿಕನ್ ಚೆಪ್ಪುದ ಗಾಡಿ ಇಟ್ಕೊಂಡು ಅದು ಚೆಪ್ಪಲಕತ್ ನಾವು ಬಾರ್ದಿರ್ತಲ್ಲ ಇಂಚ ಒಂದು ಚೆಪ್ಪುದ ಗಾಡಿ ಒಂದು ಜ್ಯೂಸ್ ಆತ ಆಯ್ತು ಬೇತೀನಿ ನಿಗಲಂಜಿ ಗುಟ್ಟು ಬನ್ನೋಡ ಏನ ಗೊತ್ತುಂಡ ಎಂಕುಲು ದಾಲಗೆ ತೊಂದರೆ ಬತ್ತಿನತ್ತು ಮುಲ್ದ ವಾಶ್ರೂಮ್ ಎಟ್ಟುಂಡತೆ ಐಕೆ ಎಂಕುಲು ವಾಶ್ರೂಮ್ ಪೋರೆ ಬತ್ತಿ ನಾವು ಎರೆಗ್ಲ ಬನ್ನೋಡ್ ಗೈಸ್ ಎಂಕುಲಕ್ಕೆ ಬೀಸ್ಬೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್ ಬಾಯ್ ಗೈಸ್ ನಮ್ಮ ಪೂರ ಮೂಲ ಜ್ಯೂಸ್ ತಂಗಡಿ ಬತ್ತ ತೋಲಿ ಓರಿ ಮೂಲ ಇಂಚ ಈಸನ ಬೋದ ನಮ್ಮ ಬೊಕ ಮೂಲ ನಮ್ಮನ ಪಿರೌಡು ಅಂತ ಮೂಜಿ ಜನ ಒಲ್ಲೇರು ಬೊಕ ಹರ್ಷಿತ್ ಬೊಕ ಕೌಶಿಕ್ ಉಂಡತ ಬರ್ಸ ಬುಂಡತ ರಫ ಕೈಕ್ ಆಗಲ್ಲ ಬೈಕನ್ ಪಸರ್ರೆ ಪೋಯರು ಹಾಂ ಸ್ಕೂಟಿ ಹಾಂ ಬೊಕ್ಕ ಸ್ಕೂಟಿ ಬೈಕ್ ಒಂಜಿ ರಡ್ಡೆ ಚಕ್ರ ಸೈಕ್ ಅಂಚ ಬೊಕ್ಕ ಎಂಕುಲೆಡೆ ಜ್ಯೂಸ್ ಅಂಗಡಿ ಬತ್ತಿಗೆ ಒಂಜಿ ಏನ ಗೊತ್ತುಂಡೆ ಯಾನ್ ಇದ ಚಿಕನ್ದ ಪಪ್ಸ್ಗೆ ಇಂದ ಯಾನ್ ಇನ್ನಿ ಚಿಕನ್ದ ಚಿಕನ್ದ ಸಮೋಸ ಉಂಡು ಬಂಡೇರೆ ಐಕ್ ಒಂಜಿ ಚಿಕನ್ದ ಸಮೋಸ ಇಂಚ ಉಂಡು ತೂಕ ಬಂದು ಒಂಜಿ ಗೆತೊಂಡ ತೂಲೆ ಚಿಕನ್ದ ಸಮೋಸ ಐಟ್ ಲೆಗ್ ಪೀಸ್ ಉಂಡು ಗೆ ತೂಕ ಲೆಗ್ ಪೀಸ್ ತಿಕ್ಕೊಂಡು ಇಜ್ಜಂದು ತಿಂದು ಬರ್ಪ್ಯಾನ್ ಗೈಸ್ ఉన్నది నితోలే ఉన్నది ನಾವು ಚಿಕನ್ ಚೆಪ್ಪುದ ಗಾಡಿ ಇಟ್ಕೊಂಡು ಅದು ಚೆಪ್ಪಲಕತ್ ನಾವು ಬಾರ್ದಿರ್ತಲ್ಲ ಇಂಚ ಒಂದು ಚೆಪ್ಪುದ ಗಾಡಿ ಒಂದು ಚಿಕನ್ ಚೆಪ್ಪುದ ಗಾಡಿ ಉಂಟು ಅದು ತಾರಾಯಿ ಚೆಪ್ಪುದ ಒಂದು ಎಡ್ಡೆಣ್ಣುಂಡು ಅನಂತೋಪಾಯ ಸೋಜಾವ ಏನನ ಪನಂದಿತ್ತ ಐಕ್ ಎಡ್ಡೆಣ್ಣುಂದು ನೀಕುಲು ಇಡೆ ಬತ್ತಾಡತ್ತಿಗೆ ತೆಂಕನಡಿರು ಕಾಲೇಜ್ ಬತ್ತ ನಮ್ಮೂರ ಚಿಕನ್ ಸಮೋಸ ಗೆತ್ತಂದೆ ನಾನು ಒಂದು ಪೂರ ತಿಂದು ವಾಪಸ್ ಸಿಕ್ಕು ಕೊಟ್ಟು ನಿಗಲ್ಲ ಹಾಯ್ ಮಲ್ಪೆಯ ದಿವೇಶ್ರೀ ಕೌಶಿಕ್ ಅತ ಕಿಶೋರ್ ಒಮ್ಮೆ ಕೊಡೋರ ಸಮೋಸ ತಿನ್ಬೇಕ ಏನು ಫೋನ್ ಒಂದು ಚಿಕನ್ದ ಎಡ್ಡೆತ್ತು ನೈಕೆ ಕೊಡೊಂದ್ಸಲ ಗೆತ್ತೊಂಡಿ ತಿನ್ಪೇವಲ್ಲ ಒಂದು ಜ್ಯೂಸ್ ಆತ ಯಾನ್ ಸಾತಲ್ಲ ಕಮಲ್ತೀನಿ ಅದಕ್ಕೆ ಜ್ಯೂಸ್ ಕಾಲೇ ಅప్పుడు ಮೇರ ದಿವೇಶ್ ಮುಂದೆ ಒಂದಿಪ್ಪಲ ಗೈಸ್ ನಮ್ಮ ಸಮೋಸ ತಿಂದು ಒಂಜಿ ಚೂರ್ ಬಾದಾಮ್ ಜ್ಯೂಸ್ ಬರೋದಲ್ಲ ಚೂರ್ ಬಾದಾಮ್ ಚೂರ್ ಆಯ್ನಿ ಯಾಕಡೆ ಮಸ್ತ್ ಇರ್ತದೆ ಇದು ಚೂರ್ ಆಯ್ನ ಅಂತ ಚೂರ್ ಬಂದೆ ದಾಲ ಪಂಡ್ರೆ ಉಂಡ ದಾಲ ಇಜ್ಜಿ ಲಾಸ್ಟ್ ಡೇ ಒಂದೆ ಬೇಜಾರಾಂಡೆ ಇದ್ದಲಿಗೆ ಬುಲ್ಪರೆ ಬತ್ತು ನಾಂಡಲ ಬುಂಜ ಆ ಲಾಸ್ಟ್ ಒಂಚೂರು ಅಂಚಕಿರ್ಗ హ్యాపీ I cut my happy. First okay. Happy birthday to me. Happy birthday to you. Happy birthday to you. ಕಿಶೋರ ಇರ್ನ ಒಪಿನಿಯನ್ ಪಲ್ಲೆ ಒಂಚೂರು ಕೈ ಪುರ ದೆಪ್ಪುವರ ಪಲ್ಲೆ ಕಿಶೋರ ಒಪಿನಿಯನ್
ಗೈಸ್ ಏನೋ ವಿಷಯ ಬಂದ ನನ್ನ ಲೈಫ್ ಇಡುದು ನನ್ನ ಫಸ್ಟ್ ಬರ್ತ್ಡೇ ಸೆಲೆಬ್ರೇಷನ್ ನಾನು ಇದ ಮಟ್ಟ ಕೇಕ್ ಕಟ್ ಮಲ್ಸಿ ಅಂತ ನಮ್ಮ ಫ್ರೆಂಡ್ಸ್ ಏನು ಮಲ್ಸ್ತಾರೆ ಫಸ್ಟ್ ಟೈಮ್ ದೆಕ್ಕರೆಗ್ಲ ನೀರಿಜ್ಜಿಗೆ ತಾಯಿ ಮರ್ಲೆ ಮೋನೆ ಬೀಳ್ತೈತೆ ಆಗಲ್ಲ ನನ್ನ ಲೈಫ್ ಒಂಜಿ ಫಸ್ಟ್ ಬರ್ತ್ಡೇ ಒಂಜಿ ಗಮ್ಮತ್ತ ಅಂಡ್ ಫ್ರೆಂಡ್ಸಿನ ಬರ್ತ್ಡೇ ದಾಮಾರೆ ಚಂಡೆ ಒಂದಿಲ್ಲ ಬೇಗ ಒಂದು ಕಟ್ ಮಾಡ್ಲಿ ಫೋಟೋ ಇತ್ತು ವಿಡಿಯೋ ಕಾಮಿಡಿ ಹಾಕೊಂಡು ನೀನಂತ ಅರ್ಚನಾ ಅರ್ಚನಾ ಅರ್ಥ ಸಂಬಳನ ಕಿಶೋರ ಮನೆ ಬರೋದಕ್ಕೆ ಅದ್ರಲ್ಲಿ ಮನೆ ಚೂರು ಎಣ್ಣೆ ಜೀವ ಸಂಕಟ ನಾಳೆ ಸೆಂಟಿಮೆಂಟ್ ಉಂಟಲ್ಲ ನಮಸ್ತೆ ಈ ನಾನು ಡೈಲಾಗ್ ಪಂತೆ ನಮ್ಮ ಕಾಲೇಜ್ ಫಸ್ಟ್ ಡೇ ಫನ್ ಕಾಲೇಜ್ ಫಸ್ಟ್ ಡೇ ಕೊರೋನಾ ಅಡುಪುಂಡು ಕಾಲೇಜ್ ಲಾಸ್ಟ್ ಡೇ ಕೊಲ್ಲ ಅಡುಪುಂಡು ಗೈಸ್ ನಮ್ಮನ ಅಲ್ಲಿ ಬಸ್ ಬರ್ತಂಡೆ ಈತ ನಮ್ಮ ಐಟ್ ಪೋಪ ಕೇನು ಆಡೆ ಪೋಪು ನಂದು ಉಡುಪಿಗೆ ಗೈಸ್ ನಮ್ಮ ಫೈನಲಿ ಬಸ್ಸಿಗೆ ಬರ್ತಾ ಇದ್ದೆ ಮಲ್ಪದ ಬಸ್ಸಿಗಿಲ್ಲ ನಾನು ಉಡುಪಿ ಹೋದ ಅಲ್ಲಿಗಲೇ ನಮ್ಮ ತಾನಂದ ಅವೇನು ಪಂಟೆ ಬಲೆ
ಗೈಸ್ ನಮ್ಮ ಫೈನಲಿ ಸಿಟಿಗೆ ಬರ್ತಾ ಉಡುಪಿ ಸಿಟಿ ನನ್ನ ಮುಲ್ತೂರು ದೊಡ್ಡ ಬೋಪನ್ನು ಡಿಸೈಡ್ ಮಾಡ್ಕೊಡು ಸಿಟಿ ಸೆಂಟರ್ಗೆ ಬರ್ತಾ ಇತ್ತು ಸೀದಾ ಉಡುಪಿ ಸಿಟಿ ದತ್ತದು ಸೀದಾ ಸಿಟಿ ಸೆಂಟರ್ ಬಂಡ ರಿಲಯನ್ಸ್ ಮಾರ್ಟಿಗೆ ಬರ್ತಾ ಮುಲ್ತು ಒಲೆ ಇಂಚ ಮತ್ತು ಮುಲ್ ಅವಾಗ ತೊಂದ್ರೆ ನಿನ್ನ ಮಾಮ ಕೊಡ್ತಾರೆ ಕಾಸು ಓಕೆ ಸಾರಿ ಮಾಮನ ಸುದ್ದಿಗೆ ಎತ್ತನೆ ಬೆಚ್ಚಾಪಂ ಕೆಲವು ಜನಕ್ಕೆ ಮಂಡ ಅಂಚ ಒಡೆ ಬೈ ಎಂಕುಲ್ ಎಂಕುಲ್ ಮಿತ್ತು ಬೋಪನ ಮುಟ್ಲುಡು ಬೋಪ ಗೈಸ್ತುಲೆ ನಮ್ಮ ಮಿತ್ತು ಬೋಪನ ಮುಟ್ಲುಡು ಪೋಂದಿಲ್ಲ ಮುಲು ಎಸ್ಕಲೇಟ್ರ್ ಏನೋ ಒಂಜಿ ಪಂಡ ಪೋಂದಿಲ್ಲ ಆಂಡಲ ಮುಲು ಪಂಪುನದ್ದಾಲೆಟ್ಟಿಚ್ಚಿ ನಿಗಲಂಜಿ ಗುಟ್ಟು ಪನೋಡ ಏನೋ ಗೊತ್ತುಂಡ ಎಂಕುಲ್ ದಾಲಗೆ ತೊಂದ್ರೆ ಬತ್ತಿನತ್ತು ಮುಲ್ದ ವಾಶ್ರೂಮ್ ಇಟ್ಟುಂಡತೆ ಐಕೆ ಎಂಕುಲು ವಾಶ್ರೂಮ್ ಪೋರೆ ಬತ್ತಿ ನಾವು ಎರೆಗ್ಲ ಪನೋಡ್ಚಿ ನಿಗುಲು ಎತ್ತೆ ಎಂಕುಲು ಸೀದಾ ಫಸ್ಟ್ ವಾಶ್ರೂಮ್ ಹೋದು ಅಲ್ತೆದ್ದು ಬಕ್ಕ ಮುಲ್ತದ್ದು ಪಿದಾಡುವ ದಾಲಗೆ ತೊಮ್ಮನ ಪ್ಲ್ಯಾನ್ ಇಚ್ಚಾವೆ ಪತ್ತೆ ಬರ್ದಿರಲ್ಲ ಪತ್ತೆ ಐಕ್ ನಾಲ್ ತೊಂಬ ಇಜ್ಜ ಒಂದು ಮಿತ್ತು ಬೋಪುನತ ಒಂದು ಮಿತ್ತು ಬೋಪುನ ಗೈಸ್ ಆಗಲೇ ಗೊತ್ತು ಜಿ ಒಂದು ಮಿತ್ತು ಬೋಪುನ ಮುಟ್ಲು ಒಂದು ಪಿದಾಡೊಂದು ಇಜ್ಜಿಯ ಗೈಸ್ ಅವು ಪಿದಾಡೊಂದು ಇಜ್ಜಿ ಮುಟ್ಲು ಎಂಕುಲಿತ್ತ ಐಕ್ ಸೀದಾ ಮೂಲ್ ಬೋಪ ಇಂಚಿಡೊಂಜಿ ಮುಟ್ಲುಂಡು ಮಿತ್ತು ಬೋಪುನ ಐಟ್ ಬೋಪ ನೆಟ್ಟೊಂಜಿ ಬೋಪುನ ದಾನಿಯ ಗಮ್ಮತೆ ವ್ಯಾತೆ ಅನ್ಎಜುಕೇಟೆಡ್ ನಗುಲು ಫಸ್ಟ್ ಟೈಮ್ ಇಂಚ ಸಿಟಿ ಸೆಂಟರ್ ಪೂರ ಬತ್ತಿಗಿನ ಆಗಲ ಒಂಜಿ ಎಕ್ಸೈಟ್ಮೆಂಟ್ ನೆಟ್ಟೆ ಬೋಡುಂದು ಆಗಲ್ಲ ಹಠಾನೆ ಅಮ್ಮ ಅವು ಮಿತ್ತು ಬೋಯ್ ನಿಜ್ಜೇನ ಇತ್ತ ಅಲ್ಲ ಒಂಜಿ ಮಿತ್ತು ಬೋಪುನ ಮುಟ್ಲುಂಡು ಅಲ್ಲ ಆಂಡ ಐಟಿ ಮಿತ್ತು ಬೋರೆ ಆಪುಜಿ ಅವು ತಿರ್ತು ಬರ್ಪುನ ಮಿಟ್ಟಲು ಅಂಚ ತುಲೆ ಅಲ್ಲಿ ತಿರ್ತು ಬರ್ಪುನ ಮುಟ್ಲು ಅವು ಮುಲು ಈಸಿ ಪೇ ಉಂಡು ಎಂಕುಲು ಮುಲು ವಾಶ್ರೂಮ್ ಪೋದು ಬರ್ಪಾವ ಗೈಸ್ ಯಾನ್ಲ ವಾಶ್ರೂಮ್ ಪೋಪೆ ಒಂದು ಜನ್ಸ್ ಅವು ಜನ್ಸ್ ವಾಶ್ರೂಮ್ ಪೋಪೆ ಗೈಸ್ ನಮ್ಮ ಏನಕ್ಕೆ ರಿಲಯನ್ಸ್ ಮಾರ್ಟ್ ಬತ್ತ ಅವು ಪಂಡ ಇಡೇ ಬತ್ತ ಅಂದ್ರೆ ವಾಶ್ರೂಮ್ ಬತ್ತದು ಮುಲ್ತುರ್ದು ಬಿದೇ ಪೋಂದಿಲ್ಲ ಇತ್ತೆ ನಮ್ಮನ ಕೌಶಿಕ್ ಉಂಟಲ್ಲ ಆ ಒಂಜಿ ಬತ್ತಿನ ವೇಸ್ಟ್ ಅವ್ರ ಬಲ್ಲಿ ಬಂದು ಒಂಜಿ ಪ್ಯಾಂಟ್ ಜಾಗರ್ಸ್ ನನಗೆ ತೊಂಬೆ ಬಂತೆ ಐಕೆ ನಮ್ಮ ಈಸಿ ಬೈಕ್ ಬೋದು ಒಂಚಿ ಹಾಗೇನ ಬೋಡ ಉಂಡ ತೂದು ಅಲ್ಲಿ ತೆರೆದು ಬೊಕ್ಕ ಮುಲ್ತು ಬಿದಾಡುವ ಏರ್ ಗೊತ್ತುಂಡ ಎನ್ನ ಸ್ವಂತ ದೊಡ್ಡ ಪಪ್ಪನ ಮಾಮ ಸ್ವಂತ ಪಪ್ಪನ ಮಾಮ ಅವು ಸೆಕ್ಯೂರಿಟಿ ಇರ್ತಾರೆ ಅವು ಒಂಚಿ ಪೋಯಿ ನೆತ್ತೊಲೆ ಪೋಯಿನ ಗೈಸ್ ನಮ್ಮ ಅಮ್ಮಲು ಈಸಿ ಬೈಕ್ ಬತ್ತ ಉಲ್ಲೈ ಪೋತೆ ಕೌಶಿಕ್ ನೆತ್ತೊಲೈ ಈಸಿ ಬೈಕ್ ತೊಲೈ ಯಾವ ಪಂದ ಆಂಡಿ ಆಂಡ್ ಏನನ ಗೆತರ್ಪೆನ್ ಪೋತೆ ಅವು ಕರೆಕ್ಟ್ ಗೊತ್ತು ಜೇನಂದ್ ನಿಗುಲು ಕಾತೊಂದಿಪ್ಲೆ ಏನಾಗೆ ತೊಂಬತ್ತೆ ಅಂತ ತೋಜಾವೆ ನಿಗುಲು ಕಾತೊಂದಿಪ್ಲೆ ಅವ ಅಂಚನೆ ಬೊಕ್ಕ ಅಮ್ಮಲು ಉಲೈ ಪೊರೆ ಮಂಡ ಉಲೈಡ್ ಕ್ಯಾಮರಾ ಎಲ್ಲ ವಿಜ್ಜಿಗೆ ಅಂಚೆ ಅಲ್ಲ ಉಲೈ ಪೋಂದಿಜ್ಜಿ ಪಿದೈ ಬರಡು ಬೊಕ್ಕ ನಿಗಲೆ ತೋಜಾವೆ ನಮ್ಮ ಈಚನ ಒಂಜೆ ಲಿಫ್ಟ್ ಉಲ್ಲ ಲಾಸ್ಟ್ ಟೈಮ್ ಕಂಪ್ಯೂಟರ್ ಕ್ಲಾಸ್ ಲಿಫ್ಟ್ ಬೋದು ವರ್ಮ ಜನ ಬಂದ ಅದಿತ್ತೀನಿ ಬೊಕ ಕೀಬಾರ್ದು ಗೆತ್ತೀನಿ ಅಂಚೆ ನೀ ನಮ್ಮ ಅಂಚನೆ ಇಜ್ಜ ಒಂಬೇರಿ ಗೋಣಿ ಉಳ್ಳೆ ಬಂಡೆ ಬೊಕ ಪೂರ ಸಪುರದ ಗುಲೆ 10 kg ಉಂದು 10 kg ಕೌಶಿಕ್ ನನ್ನಂಚೂರು ಮೂಲೆ ಕುಲ್ದುಂಡತ ನಿಗಲೆ ತೋಜೋಜಿ ದೇಗ ಬಂಡೆ ಮೊಬೈಲ್ ಇಟ್ಟು ಖಾಲಿ 15% ಚಾರ್ಜ್ ಇಪ್ಪುನು ಆ 15% ಚಾರ್ಜ್ ಇಟ್ಟು ನಿಗಲೆ ಬೊಕ್ಕದ ವೀಡಿಯೋ ತೋಜ ಹೊಡತ ಅಂಚದಿ ಮುಳ್ಳು ಈತೆ ಮುಗ್ಯವೆ ಮುಳ್ಳು ಒಂಚೂರು ಕುಲ್ದು ಹರ್ಷಿತ್ ಬೊಕ್ಕ ಕೌಶಿಕ್ ಕಾಂದದು ಮುಲ್ ತುಡ್ದು ಬೊಕ್ಕ ಬಿದ್ದಾಡುವ ಗೈಸ್ ನಮ್ಮತ್ತೆ ಸಿಸಿ ಇಡೀ ಹೋಟೆಲ್ ಐಡಲ್ ಬತ್ತ ಮೂಲು ಪಂಡ ಒಂಜಿ ಕಿಂಜ ಮಟ್ಟಡ್ ಬಿರಿಯಾನಿ ತಿಂದು ಪೋಯಿ ಬಂದು ಅಂಚ ನಮ್ಮ ಈಚನಲ್ಲ ಅಗಲು ಕೀರ್ತನ ಬೊಕ್ಕ ಹರ್ಷಿತ್ ಕೌಶಿಕ್ ಇತ್ತೆ ಬರ್ತಾರೆ ಮೊಗಲನೇ ಕಡೆ ತೋಪದೆ ಲಿಫ್ಟ್ ಡೇ ಮಂಗನಿಗೆ ಅಂಚ ಇದೊಂಜಿ ಬಿರಿಯಾನಿ ತಿಂದು ಮುಲ್ತುಡ್ದು ಬೊಕ್ಕ ಏನು ಇಲ್ಲ ಬಿದ್ದಾಡುವೆ ಎನ್ನ ಚಾರ್ಜ್ ಲೆಜ್ಜಿ ಒಂಜಿ 10% ಇಪ್ಪು ಒಂದು ಚೂರು ಚೂರ್ಚೋದವೆ ನಿಗಲೆ ಈ ಬರ್ಸಾಗ್ಲ ಮೂಲೊಂಜಿ ಏನ ಗೈಸ್ ಎಂಕ್ ಲೆಗ್ ಪೀಸ್ ಬೋದು
ಅಂದ ಅವ ಅಂತ ತಿನ್ ಸಿಕ್ಕುವೆ ಗೈಸ್ ನಮ್ಮನ ಒಣಸು ಪಂಡ ಬಿರಿಯಾನಿ ಪೂರ ಆದಿತ್ಯ ಮುಲ್ತುಡ್ದು ಹೋಟೆಲ್ ಐಡಲ್ ಹಿಡ್ದು ಪಿದಾಡಿಯಾ ಓಂಡಿಯಾ ಬೋರ್ಡ್ ತೋಚಿದ್ಯಾ ಬೋರ್ಡ್ ತೋಚಾವೆ ತುಲೆ ಗೈಸ್ ಬೋರ್ಡ್ ಉಂಡ ತುಂದೆ ಹಾಂ ನಮ್ಮ ಪಿದಾಡಿ ಐತೆ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕುವ ಅಂಚನೆ ನಿಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಕೊರ್ಲೆ ಒಂಜಿ ಲೈಕ್ ಲ ಕೊರ್ಲೆ ಅವೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಸಿಕ್ಕಗ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕಗ ಬೈ ಬೈ ಅನಿತೆ ಸಿಟಿ ಬಸ್ ಸ್ಟ್ಯಾಂಡ್ ಪೋಂದಲ್ಲ ಆಂಡ ನಿಕಲ್ ಒಂಜಿ ವಿಷಯ ಶೇರ್ ಮಲ್ತ ನೋಡಿತ್ತನತ ಅನ್ಸನ್ ರಪಕ ಇಡವ ಒಂಜಿ ಶೂಟ್ ಮಲ್ಪುಗ ಬಂದು ಬತ್ತೆ ಏನು ಗೊತ್ತುಂಡೆ ಎನ್ನ ಒಂದು ಫಸ್ಟ್ ಪಂಡ ಲೈಫ್ ಡೇ ಒಂಜಿ ಫಸ್ಟ್ ಬರ್ಡೇ ಸೆಲೆಬ್ರೇಷನ್ ಇದ ಮುಟ್ಟಾನಿ ಈ ಬರ್ಡೇ ಸೆಲೆಬ್ರೇಷನ್ ಮಲ್ದಿನೇ ಇಜ್ಜಿ ಆಂಡ ನಮ್ಮನ ಫ್ರೆಂಡ್ಸ್ ಉಲ್ಲ ಇರ್ತೆ ನಮ್ಮನೆ ಕ್ಲಾಸ್ ತಗುಲು ಅಗುಲು ಕೇಕ್ ಕೊಣ ತೀಕಿನ ಉಂಡತ ಪಂಡ ಯಾನವಿನ ತೂತಿದ್ದಿಜಿ ಪಿರತಿರ್ಗೆ ತೂವನ ಕೇಕ್ ಇತ್ತಂಡೆ ಪಂಡ ಏತ್ ಖುಷಿ ಅನ್ಪಂಡ ಇದ ಮುಟ್ಟಾನು ಬರ್ಡೇ ಸೆಲೆಬ್ರೇಷನ್ ಮಲ್ಜಿ ಫಸ್ಟ್ ಫೀಲ್ ಎನ್ನ ಮಸ್ತ್ ಖುಷಿ ಅಂಡೆ ಅಂಚದ ಆಗಲೇ ಪೂರ ಜನ ಹಾಕ್ಲ ಥ್ಯಾಂಕ್ ಯು ಬೊಕ್ಕ ನೆನ ಜುಲೈ 7th ಬರ್ತದೆ ಬಟ್ ಸೆಲೆಬ್ರೇಷನ್ ಎಂಕುಲಿ ನೀ ಜುಲೈ ಆಚೆಗೆ ಮಲ್ತದೆ ಈಗ ಪಂಡ ಎಲ್ಲರ ದಿಂಚಿ ಕಾಲೇಜ್ ರಜೆ ಆಯ್ತಾ ಐಕ್ ಅಂಚ ಆಗಲೇ ಮಸ್ತ್ ಥ್ಯಾಂಕ್ ಯು ಪಂಡ ಆ ಫೀಲನ್ನು ನಿಗಲೆ ಎಕ್ಸ್ಪ್ರೆಸ್ ಮಲ್ಪರೆಗೆ ಒಂದಿಜ್ಜಿ ನಿಗಲೆ ಸಿಕ್ಕುವೆ ಅನ್ ಕೂಡ ನೆಕ್ಸ್ಟ್ ವ್ಲಾಗ್ ನಿಗಲೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್ ಬಾಯ್